ಇನಿ ಬಹುಶಃ ಯಾನೆ ಶಂಭುಗ ಗುಡಚಾಮುಂಡಿ ದೇವಸ್ಥಾನದ ಅಂದರೆ ಶಂಭುಗ ಮಾಣಿಕ್ಯ ಬೀಡು ತಮ್ಮಣ್ಣ ಶೆಟ್ಟಿಂದ ನೆನಪುದಾರೆ ಯಾನೆ ಮೂಲ ಒಂಜರ್ತೋಡು ಭಕ್ತೆಲ ಕೊಡೊಂಜರ್ತೋಡು ಒಂಜಿ ಟೈಮೇಡು ಮೂಲೊಂಜಿ ವಾಸ್ತವ್ಯ ಮನ್ಪೋಲಿಂದಲೂ ಒಂಜಿ 30 ಸೆನ್ಸಿ ಮನ್ನೆಡು ಒಂಜಿ ಜಾಗ ದಿತ್ತಿತ್ತೆ ಐದು ಬುಕ್ಕ ಸುಮಾರು ವರ್ಷದ ಪಿರಾವು ಈ ಕ್ಷೇತ್ರೋಡು ಬರ್ತದೆ ವರ್ಷೋಡು ಒಂಜಿ ಬೂಲ್ಯನ ಅದನ್ನ ಒಂಜಿ ಇಲ್ಲಾಲ್ ಬರ್ತದೆ ಈ ದೈವದ ಪ್ರಸಾದ ಈ ಬಂಟನ ಪ್ರಸಾದ ಬಂಡದು ಎಲ್ಲ ಇಲ್ಲಾಲ್ ಒಣಸ್ಮಂತ ಮತ್ತು ಪೋಪನೊಂಜಿ ರೂಢಿ ಇತ್ತನ ಅಣ್ಣ ಮುರಣಿದ ಒಂಜಿ ಘಟನಾವಳಿನ ತೂನಾಗ ಎಂಕ್ ತೂನಾಗ ನಮ್ಮ ದೇವಸ್ಥಾನದ ಪರಿಸ್ಥಿತಿ ಬೋಡೆ ಮುಟ್ಟುಣು ಪನ್ಪನ ವಿಷಯ ದಾಯಂದು ಕೆಂಡ ದೈವಲೇ ನಂಗೆ ಅಪ್ಪನೇ ಗೊರ್ಪಣೆ ಕೆಲವು ಸರ್ತಿ ಈ ಕನ ನೀರಿಡು ನನ್ನ ದುಕ್ಕೋಡು ಜತ್ತು ಪೋಂಡಲ್ಲ ನೀ ನಾನು ಅರಸೋಡು ಪೋದು ನ್ಯಾಯೋಡು ಗೆಂದ ಬೇ ಪನ್ಪನ ದೈವಲ ಅಪ್ಪನೇ ಕೊರ್ಪಾಯಿನಿ ಇನಿ ಅಂಚಿತ್ತಿನ ದೈವಲನ ವಿಚಾರ ಇನಿ ಕೋರ್ಟು ಕಚೇರಿಗೆ ಪೋಪುಂಡು ಅತನೊಂಜಿ ನ್ಯಾಯ ತೀರ್ಮಾನದ ಕಟ್ಟೆಗೆ ಪೋಪುಂಡು ಬಂಟನ ಕೋರ್ಟದ ಬಾಕಿಲ್ಡು ಉಂತಾಬಾ ಪಿಲ್ಚಾಂಡಿನ ಕೋರ್ಟದ ಬಾಕಿಲ್ಡು ನಮ್ಮ ಉಂತಾಬಾ ಅಂದಕೇಂಡ ನಮ್ಮ ಪರಿಸ್ಥಿತಿ ಓಡೆ ಮುಟ್ಟು ನಮ್ಮ ಪುಸ್ತಕಗಳ ಓದ್ದ ಹಿರಿಯಾಕಲ್ ಪನ್ಪುನಲಕೆಂದ ಮೂಲ ಬ್ರಿಟಿಷರು ಉಪ್ಪುನಗಲ ಕೆಲವು ಮಲಮಲ್ಲ ಕ್ಷೇತ್ರಗಳು ಮಾತ ಇಂಚಿನ ನೇಮನರಿ ಉತ್ಸವಾದಿಲಾನಗ ಕುದುರೆಡು ಬತ್ತದ ದೊರೆ ದೂರೋಡ್ದು ಬತ್ತದ ವ್ಯವಸ್ಥೆಯಲು ಎಂಚ ಆಪನು ಪಂಡದು ತೂದು ಪೋಪೆದೆಗೆ ಅಂಚಿನ ಒಂಜಿ ಅನ್ಯಧರ್ಮಿಯಿಂದ ಅಂಡಲ್ಲ ಆ ಒಂಜಿ ಮುಲ್ತ ತುಳುನಾಡದ ಮಿತ್ತ ಅಂಚಿನ ಒಂಜಿ ಮಹತ್ವ ಇತ್ತನಿಗೆ ಇನಿ ನಮ್ಮ ಪರಿಸ್ಥಿತಿ ಇನಿ ನಮ್ಮ ಜನಕುಲೆ ನಮ್ಮ ಈ ಒಂಜಿ ಈ ರೀತಿ ಮಂತೊಂದು ದೆಂಜಿದ ಕೊಂಬರ್ನ ದೆಂಜಿಗೆ ಕುತ್ತುನೊಂದು ಪನ್ಲೆಕ್ಕ ಇನಿ ನಮ್ಮ ಈ ಪರಿಸ್ಥಿತಿ ಒಂದು ಖಾಲಿ ಕೊಂಡಾನೋಡು ಮಾತ್ರ ಇನಿ ಸಾಧಾರಣ ತುಳುನಾಡದ ಮಸ್ತ್ ದಿಗಡಿ ವ್ಯವಸ್ಥಾಪನಾ ಮಂಡಳಿಲ ಈ ಪೂರ್ವದ ಮೂಲ ಕಟ್ಟೆಗಳ ಒಂಜಿ ಎಲ್ಲ ಘರ್ಷಣೆಲು ಸಂಘರ್ಷಲು ನಿರಂತರ ನಡತೊಂದುಂಡು ಯಾನು ಈ ಪೊರ್ತುಡು ಒಂಜಿ ಖಂಡಿತ ಒಂಜಿ ಪಾತೆರ ಒಂಜಿ ಪನ್ಪುಂದಾದ ಪಂಡ ಒಂಜಿ ದೈವಾರಾಧನೆದ ಒಂಜಿ ಅಭಿಮಾನಿ ಅದು ವಿಚಾರದ ದೈವ ವಿಚಾರದ ಮಿತ್ತಿ ಒಂಜಿ ಚಿಂತನೆದ ಒಂಜಿ ಉತ್ಸವ ಎತ್ತನೆದ ಅದು ವ್ಯವಸ್ಥಾಪನಾ ಮಂಡಳಿಲ ಈ ನಮ್ಮ ಎಂಚಿನ ಮೂಲ ವ್ಯವಸ್ಥೆ ಉಂಡ ಉಂದೆತ್ತ ಮತ್ತು ಒಂಜಿ ಎಲ್ಲಿಯ ವಿಚಾರ ತಿರಿಯೋಡು ವ್ಯವಸ್ಥಾಪನಾ ಮಂಡಳಿಡು ದೈವಾರಾಧನೆಡು ಒಂಜಿ ವ್ಯಾಪ್ತಿರ್ದು ಮೀರಿದು ಉಲಾಯಿ ಪರಾಪುಜಿ ದಾಯಗ ದೈವಾರಾಧನೆದ ಕಟ್ಟು ಶ್ರೇಷ್ಠ ಕೇಂಡ ಅವಳು ಗಡಿ ಪ್ರಧಾನ ಯಾವಡುಂದಾಂಡ ಗಡಿಕಾರ ಯಾವಡುಂದಾಂಡ ಧರ್ಮ ಕೊರಡು ಅತನ್ನ ಚಾಕಿರಿ ವರ್ಗ ಅಂದಾಂಡ ಕಲಸದಾರ ಕಲಸ ಮೀದು ಬಲ ಈ ರಡ್ಡು ಸಿಸ್ಟಮ್ದಾಗ ಮಾತ್ರ ದೈವಾರಾಧನೆದ ಮುಗ ಮೂರ್ತಿ ಅತ್ತನ ಇನ್ನು ಆಯುಧಲೇನು ಮುಟ್ಟುನ ಹಕ್ಕತ್ತಂದೆ ಬೇತೋರಿಯಗಳಾಪುಜಿ ಅಂಚ ಪಂಡದಿ ಎಲ್ಲ ಒಂಜಿ ಅದಾನಿಯ ರಿಲಯನ್ಸ್ ಅಂಚಿನ 5,000 ಕೋಟಿದ ದನಿದ ಎಲ್ಲ ಬತ್ತದಿ ನಾನು ದೈವ ಲೆಪ್ಪೋಡು ಪಂಡಲ ಆಪುಜಿ ವಾಕಾಲುಡು ದೈವಲು ಬತ್ತದಿ ಮಣ್ಣಿಗೆ ಕೊಡಿಂಗುಷ್ಟ ಉರ್ದು ವಾ ಇಲ್ಲಾಲು ಧರ್ಮ ನಡಪನ ಇಲ್ಲಾಲು ಒಂಜಿ ನೀರು ಬರ್ದು ಪೇರ ನೀರ ಹೊರದು ವಾ ಇಲ್ಲಾಲು ಧರ್ಮ ನಡತನ ಆ ಇಲ್ಲನು ಆನಿದ ಕಾಲುಡು ದೈವಲು ಗುರುತಿಸದು ಒಂದು ಎನ್ನ ಒಂಜಿನೇ ಗುತ್ತು ರಡ್ನೇ ಗುತ್ತು ಒಂದು ಎನ್ನ ಸಂಸಾರ ಬಂಡದು ಗುರುತಿಸದ ಆನೆ ಆದಾತನು ಆನೆಯೇ ವಾಯಿಲ್ಲಲು ಭಂಡಾರ ಕೊರಡು ವಾಯಿಲ್ಲಲ್ದಾಯಿ ಬಸವಿ ಬತ್ತೋಡು ವಾಯಿಲ್ಲಲ್ದಾಯಿ ಭಂಡಾರ ಪಲ್ಲಂಗಿ ಬತ್ತೋಡು ವಾಯಿಲ್ಲಲ್ದಾಗ್ಲಿ ಚಾಕಿರಿ ಮನ್ಪೋಡು ಇಂಚಿನ ಮಾತ ಚಾಕಿರಿ ವರ್ಗೋಲೆಲ್ಲ ಆವಾವ ಇಲ್ಲಿಗೆ ಬೋಡಾಪನ ರೀತಿದು ಆನಿ ದೆಯ್ಯೋಲ್ಲೇ ಐನು ವಿವರ್ತದ ಐನು ಬುಡ್ಪಾದ ವಿಂಗಡಣೆ ಮಂತ ಆತನು ಇನಿ ನಮ್ಮ ಸರ್ಕಾರದಾದ ಮನ್ಪೊಲಿ ಸರ್ಕಾರ ಇಂಚಿನ ಜಾಗೆಲೆಗೆ ಒಂಜಿ ವ್ಯಕ್ತಿನ ಆಯ್ಕೆ ಮನ್ಪುನಾಗ ಆಯೆ ದೈವ ಭಕ್ತಿ ಬೋಡು ಅತ್ತನ ಆಡೊಂಜಿ ಇಲ್ಲೇ ತಾಳ್ಮೆ ಬೋಡು ಅತ್ತನ್ನ ಒಂಜಿ ಎಡ್ಡೆ ಪಾತೆರಡು ಜನಕುಲಿನ ಆ ಒಂಜಿ ವ್ಯವಸ್ಥೆಗೆ ಗೌರವಿಸುವ ರೀತಿಯ ವ್ಯಕ್ತಿಲೇನು ಆಯ್ಕೆ ಮನ್ಪುಲೇ ಪಂಡದು ಎಂಕುಲು ಮುಕುಲೇನು ಆಯ್ಕೆ ಮಂತನ ಜನಪ್ರತಿನಿಧಿಗಳಿಗೆ ಪನ್ಪುಣ್ಣಮ್ಮ ತೇರಂಡಲ ಒರಿಯನ ಪ್ರಭಾವಿ ಆದ ಉಪ್ಪೇರು ಒಂಜಿ ಸಂಸದನವ ಶಾಸಕನವ ಜನ ಉಪ್ಪೇರು ಅಖಿಲ ಆಯ್ಕೆ ಮನ್ಪೋಡು ನಮ್ಮ ದೈವಲ್ನ ಕಟ್ಟ ಆಲಾಯಿರಬಲ್ಲಿ ಈ ತುಳುನಾಡದ 5 ವರ್ಷದ ಇತಿಹಾಸರು ನೆನಪುದಿಲೆ ಇಡೀ ಬ್ರಿಟಿಷರ್ನ 180 ವರ್ಷದ ಆಡಳಿತೋಡ್ಲ ನೇಮ ಉಂತೀಜಿ ಮೂಲು ವಾವಂಜಿ ಅನ್ಯ ಧರ್ಮೀಲ ಮುಲ್ಪದೊಂಜಿ ನೇಮದ ಬಗ್ಗೆ ಆತನ ದೈವಲ್ನ ಬಗ್ಗೆ ಅಪಸ್ವರ ಮಂತದ ನೇಮ ಉಂತೋಡು ಪನ್ಪುನಂಚಿನ ಚಾಲೆಂಜ್ ಬಾರ್ದನ ಇತಿಹಾಸ ಲಜ್ಜಿ ದಾಯಪಂಡ ಐಟ್ ಈತೆ ಒಂಜೇ ಗುಟ್ಟೆಂಚಿನ ಪಂಡ ಮಣ್ಣು ತುಚ್ಚಿನ ಮರ್ದಿಜ್ಜಿ ಮರಿ ತುಚ್ಚಿನ ಮರ್ದುಂಡುಗೆ ದೈವ ಪನ್ಪುನ ಪಾತೆರ ಈತೆ ಪನ್ಪುರು ದೈವ ಏಪಲ ನಮಡ ಸಮನ್ವಯತೆಯನ್ನು ಕಾಪುಂಡು ಇನ್ನಿಲ್ಲ ದೈವಗ ನಂಗೆ ಏತು ಜನಕ್ಕೆ ಗೊತ್ತುಂಡು ದೈವದ ಬಾರನೆಗೆ ಪೊರಿ ಎಂಚಬೋಡು ಐಕೆ ಹಿರೇ ಎತ್ತಬೋಡು ಐಕೆ ವ್ಯವಸ್ಥೆ ಎಂಜಿನ ಬೋಡು ಐಕೆ ಕೊಲ್ತಿರಿ ಬೋಡು ಐಕೆ ದೆಂಚಿನ ಬೋಡು ಇಂಚಿನ ಬೋಡು ನಾಂಡಲ್ಲ ನಮ್ಮ ಏತು ಜನಗಳಿಗೆ ಗೊತ್ತುಂಡು ಇತ್ತೆಲ್ಲ 5 ವರ್ಷದ್ದು ನೇಮ ತೂಪುನಾಕಲ್ದ ಆಕಲಿ ಏತು ಸುತ್ತು ಬಲಿ ನಿಕ್ಲನಾಕೆಂಡ ಆಕಲೆ ಗೊತ್ತು ನಂಗೆ ಗೊತ್ತು ನಮ್ಮ ಇನ್ನು ಇಂಚಿತ್ತನ ಒಂಜಿ ಸಂಸ್ಕಾರ ಹೊಡೆದು ದೈವ ಸಂಸ್ಕಾರ ಹೊಡೆದು ನಮ್ಮ ಪಿದಾವಿಲ್ಲ ದೈವಾರಾಧನೆ ಪನ್ಪು ನಾವು ಒಂಜಿ ಕಠಿಣ ಕಟ್ಟುಪಾಡದ ಒಂಜಿ ನಿಯಮದೊಟ್ಟಿಗೆ ಬದುಕುನ ಒಂಜಿ ನೀತಿಯವು ಉಂದೇನು ವಿದೇಶಿ ವಿದ್ವಾಂಸದಂಚಿನ ಒಂಜಿ ರಾಬರ್ಟ್ ಜೆ ಕ್ಲಾಸ್ ಪನ್ಪುನಂಚಿನ ಒಂಜಿ ನ್ಯೂಯಾರ್ಕ್ದ ಒಂಜಿ ಮೆಕ್ಸಿಕೋ ಅಮೇರಿಕಾದ ಒಂಜಿ ಪ್ರೊಫೆಸರ್ 20 ವರ್ಷ ಮೂಲ ಉಂತುದು ದೈವಾರಾಧನೆದ ಬಗ್ಗೆ ಒಂಜಾತ ಸ್ಟಡಿ ಮಂತದು ಆತ ಬರೆದು 20 ವರ್ಷ ಅಧ್ಯಯನ ಮಂತದು ರಡೇ ವಾಕ್ಯವನ್ನು ಬರೆದು ಬರ್ತನೆ ದೈವಾರಾಧನೆ ಎಂದರೆ ಮಾಂತ್ರಿಕ ಶಕ್ತಿ ಅಲ್ಲ ದೈವಾರಾಧನೆ ಎಂದರೆ ಅದೊಂದು ಕಾರ್ಣಿಕ ಶಕ್ತಿ ಅದರಲ್ಲಿ ಬಣ್ಣ ಇದೆ ಅನ್ನ ಇದೆ ಆಹಾರ ಇದೆ ವೇಷಭೂಷಣ ಇದೆ ನಡೆನುಡಿ ಇದೆ ಒಂದು ಇನ್ನು ಯಾನು ವ್ಯವಸ್ಥಾಪನಾ ಮಂಡಳಿದಾಗ ಮನ್ಪುನ ಬೇಲೆ ದಾದ
ಜಾಗ ಓಲು ಕಾಸುಂಡು ಅಲ್ಪ ಈ ಚರ್ಚೆಲು ಬರ್ಪ ಇತ್ತನ ಕಾಸನ್ನು ಇತ್ತನ ಸಾದಿಗೆ ಇಂಟರ್ಲಾಕ್ ಪಾಡ್ನು ದೊಂಪ ಪಾಡ್ನು ಒಂಜಿ ಗರ್ತದ ಬೋರ್ಡ್ನ ಇತ್ತಿನ ಕಟ್ಟೋನೇನು ಕಟ್ಟುನು ಈ ಅವೈಜ್ಞಾನಿಕ ಕಟ್ಟಡರು ನೆಕ್ ಮನ್ಪೇರ್ನೆಜ್ಜಿ ದೈವಾರಾಧನೆಡು ಬರ್ಪುಂದಾದ ಸಾನ್ನಿಧ್ಯೋಗು ಗರ್ಭಗುಡಿ ಕುಲ್ಲುದು ನೆರೆರೆ ಗೋಪುರ ಬಂಡಾರದ ಗೊಟ್ಟ್ಯ ಬಂಡಿದ ಗೊಟ್ಟ್ಯ ಇಂದು ಬುಡ್ನುಂದಾಂಡ ಹೆಚ್ಚುವರಿ ಕಟ್ಟಡಲೇನು ಮಾತ ಓಲ ಕಟ್ಟೆರಜ್ಜಿ ಕೆರೆ ಇಂಚಿನ ಮಾತ ವ್ಯವಸ್ಥೆಲೇನು ಬುಂಡ ದಾಯಂದಕೇಂಡ ನಂಕ್ ನಮ್ಮ ಹಿರಿಯಾಕಲು ಈ ದೈವನು ಬುರ್ದು ಕೊರ್ನಾಗ ಸಿರಿತ ಪಾಲೆಡ ಬುರ್ದು ಕೊರ್ತುಜೇರಿ ನಮ್ಮ ಹಿರಿಯಾಕಲು ಬೊಲ್ಲಿ ಬಂಗಾರ ಕಂಚಿದ ಪಿತ್ತಲೆದ ಬೊಡಬೋಡಾಪನ ಐಕ ಆಯುಧಲೇನು ಮಂತ ಆಯುಧಲೇನು ಐಕ ಬೋಡಾಪನ ಬಂಡಾರಳು ಒಂಜಾತ ನಿಧಿಕುಲದ ಒಟ್ಟಿಗೆ ದೈವನು ನಮ್ಮ ತಲೆಮಾರಿಗೂ ಹಸ್ತಾಂತರ ಮಂತ ಕೊಡ್ತೀರು ಇನಿ ಪರಕೇರ ಭಕ್ತರ ಪಾಡ್ನಂಚಿನ ಪರಕೇನಿ ಏಪಲ ಇಂಚಿನ ಜಾಗೇಡು ಓಲ ನಮ್ಮ ದುರುಪಯೋಗ ಮನ್ಪೇರೆ ಬಲ್ಲಿ ಇಂಚಿನ ಇಂಟರ್ಲಾಕ್ ಪಾಡ್ನು ಅನ್ನದಾನ ಕಟ್ಟುನು ಸಾರ್ವಜನಿಕ ಪೂಜೆ ಮನ್ಪುಣು ಮಾತ ಮನ್ಪುಣ ಹತ್ತು ದಾಯಂದಕೇಂಡ ಒಂಜಿ ಗ್ರಾಮೋಡು ದೈವದ ಬಂಡಾರೋಡು ನಿಧಿ ಇತ್ತನುಂದಾಂಡ ಆ ಗ್ರಾಮ ಸಂರಕ್ಷಣೆ ಆಪುಡು ಆ ಗ್ರಾಮೋಡು ದಾರಿದ್ರ್ಯತೆ ಹೆಜ್ಜಿ ಐನು ಓಲ್ಲ ನಮ್ಮ ಮುಟ್ಟಿಯರೆಜ್ಜಿ ಐ ಕೆಂಚಿನ ಬೋಡು ಐನು ಮಾತ್ರ ಮುಟ್ಟಿಯರೆ ಅಪ್ಪ ದಾಯ ಅಪ್ಪ ಐನು ವಿನಿಯೋಗದಾದ ಅಂದ್ಕೇಂಡ ಓಲು ಇತ್ತೆಲ ಮುಗುಲಿ ದೀನಾಗ ಮುಗುಲಿಗೆ ನಮ್ಮ ಬಾರ್ ಪಾಡ್ಬ ಕೊಡಿ ಮರಕ್ಕೆ ಎಲ್ಲು ಗಿಲ್ಲು ಬೆತೆ ಬೇತೆ ನಮ್ಮನೆದ ಧಾನ್ಯಲೇನು ಪಾಡ್ಬ ಅಂಚನೆ ದಾಯಗಂದಕೇಂಡ ವಾಕಾಲೋಡು ಈ ಭೂಮಿಗೆ ಬರಗಾಲ ಕ್ಷಾಮ ಬೊಕ ಅತಿವೃಷ್ಟಿ ಅನಾವೃಷ್ಟಿಲು ಮಾತ ಬತ್ತನ ಪುರ್ತುಡು ನಾಚಾಪನ ಪುರ್ತುಡು ಒಂದುವೇ ಈ ಬುಲೆಸಲೆಕ್ಕುಲು ಕುಡೋರ ವೃದ್ಧಿಯಾರ ಬೋಡೋದಿಲ್ಲ ಅಂಚಿನ ಊರುಗು ತಾಪತ್ರಾನಗ ಮಾತ್ರ ದೈವದ ಭಂಡಾರದ ಕೊಪ್ಪರಿಗೆ ಕೈ ಮುಟ್ಟೋಲಿ ಪನ್ಪುಣ ಅಂಚಿನ ವಿಚಾರ ಬುಡ್ನುಂದಿತ್ತನ ಅವು ಓಲ್ಲ ಅನಗತ್ಯವಾದ ದುರುಪಯೋಗ ಆಯರ ಬಲ್ಲಿ ಇನಿ ಮತ್ತು ಕ್ಷೇತ್ರ ಮಸ್ತ್ ಜಾಗೆಲೇಡು ಮಾತ ದಾದಾತನಂದಿಕೇಂಡ ಪೂರ ಅವೈಜ್ಞಾನಿಕ ಕಟ್ಟಡೋಲೆ ನಮ್ಮ ಕಟ್ಟದ ನಂಗಿನಿ ಗೊತ್ತುಂಡು ಇನಿ ಪ್ಲೈವುಡ್ ದಾನಿ ಬಲ್ಲಿ ಸೈನ್ಲ ಸರಳ ರೀತಿಡು ನಮ್ಮ ತೋಟದ ಪಾಲೆ ನಮ್ಮ ಗುಡ್ಡದ ಬೆತ್ತ ನಮ್ಮ ನೆತ್ತ ಬಲ್ಲು ನೆಟ್ಟು ನಮ್ಮನ್ನೇ ಭೂತಾರಾಧನೆ ಸರಳ ರೀತಿದ ಆಚರಣೆ ಮಂತ ಆರಾಧನೆ ಮನ್ಪೊಡಾಯಿ ನಂಚಿನೊಂಜಿ ರೀತಿ ನಮ್ಮ ಇನಿ ಪರಿಸ್ಥಿತಿ ನಂಗಿನಿ ದಾದ ಗೊತ್ತುಂಡು ಏರೆಗೆ ನಮ್ಮ ಗ್ರಾಮದಕ್ಲೆಗೆ ಏರೆ ಗೊತ್ತುಂಡು ಒಂಜಿ ನೇಮವನ್ ಪುಣೆಂಚ ಏತು ಪೊರ್ತು ಗುಂದು ಆಪುಂಡು ಕಾಜಲೆಪುನ ಬಂಡೆಂಚಿನ ವಲಸಾರಿ ಬಂಡೆಂಚಿನ ಬಂಡಿ ಎಂಚ ಬಂಡೆಂಚಿನ ನಡವರಿ ಚಕ್ರ ಸುತ್ತು ಅಡ್ಡತಾಲ ನಲಿಕೆ ಪಿರವ್ ನಲಿಕೆ ಎದು ಏರೆಗೆಲ್ಲ ಗೊತ್ತುಜ್ಜಿ ನಂಗೆ ನಮ್ಮ ನೇಮ ಕೈಲ್ಗರ್ತನ ನಮ್ಮ ಸ್ಟೇಜ್ ಬೋರ್ಡ್ನು ನಮ್ಮಂದು ಹೊತ್ತು ಭೂತಾರಾಧನೆದ ಜಾಗೇಡು ಓಲ್ಲ ಮೋನೆಗೆ ಬನ್ನ ಕಾರ್ಗೆ ಗಗ್ಗರ ದೈವೋಗತ್ತಂದೆ ಸಾರ್ವಜನಿಕವಾಯಿನಂಚಿನ ಅತ್ತನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮನ್ಪೆರೆ ಬಲ್ಲಿ ಪನ್ಪುಣಂಚಿನ ವಿಷಯ ಉಂಡು ಇರ್ದಾದು ನಮ್ಮ ಏಪಲ ಇಂಚಿತ್ತಿನ ಕ್ಷೇತ್ರ ನಂಗೆ ಮತ್ತೆ ಪಾಠ ಕಲ್ಪ ಉಂಡು ನಮಕ್ ಐಕ ಐಟೆ ಬೋಡಾಪನಂಚಿನ ಎಡ್ಡೆ ಸಾಂಸ್ಕೃತಿಕವಾಯಿನ ಅತನ ಸಾಮಾಜಿಕವಾಯಿನ ವಿಚಾರಳುಲ್ಲ ಐಟು ಅಪ್ಪೆಗಳ ಬಾಲೆಗಳ ಎತ್ತನಂಚಿನ ಒಕ್ಕಲ ಸಂಬಂಧದಂಚನೆ ನಮ್ಮ ದೈವ ಇನಿಲ ಒಂಜಿ ಏರ್ ಪಂಡಲ ಯಾನ್ಕೆನ್ನು ಇನಿ ಏರ್ಲ ಯಾನ್ ಇಡೀ ತುಳುನಾಡದ ದೈವಸ್ಥಾನದಕ್ಲ ಮಾತೆರಡಲ ಇನಿ ಪನ್ಪುಣಿಂಚ ಬಂಡ ಎಂಚಿನ ಸಮಸ್ಯೆ ಬತ್ತನಲ ಅನಿಕಲು ಒಂಜಿ ಕಡೆಕನ್ನಡ ಕನ ನೀರ್ದಿ ಇದು ಪ್ರಾರ್ಥನೆ ಮನ್ಪುಲು ಎತ್ತಂದೆ ದೈವನು ಕೊನೋದು ಸ್ಟೇಷನ್ಗ ಕೋರ್ಟ್ಗ ಕೊನೋಡ್ಚಿ ಪನ್ಪುನವು ಎನ್ನೊಂಜಿ ಅಂತರಾಳದವು ದಾಯ ಎಂದು ಕೇಳಂದಾಂಡ ಇನಿ ನಂಕ್ ಕೊರಡಾಯಿನಂಚಿನ ನಂಕ್ ನ್ಯಾಯ ಕೊರಡಾಯಿನಂಚಿನ ಒಂಜಿ ಶಕ್ತಿ ಅವು ನಂಕ್ ಪೋಯ್ನೆಟ್ಟಿ ಬತ್ತನೆಟ್ಟಿ ಬಿರಿಸಾಯ ಬರಡಾಯಿನಂಚಿನ ಶಕ್ತಿ ಅವು ಒಂಜಿ ತಿನ್ನಾಗ ಒಂಜಿ ಬಾರ್ನೆ ತಿನ್ನಾಗಲ್ಲ ಒಂಜಿ ದೈವ ಬಾರ್ನೆ ತಿನ್ನಾಗಲ್ಲ ಇಡೀ ಗ್ರಾಮವನ್ನು ಎದುರುಂತದು ನಮ್ಮ ಓಲ ಉಪ್ಪು ದೊಡ್ಡ ಚಾಕಿರದೆಲ್ಲ ಬ್ಯಾಂಡದೆಲ್ಲ ಪೆಬೇತೆ ಆಂಡ ದೈವ ಕೇಂಡು ದಾಲ ಎನ್ನ ಕೈಲು ಕಡ್ತಾನೆ ಇಡೆಟ್ಟು ಎನ್ನ ಕೊಪ್ಪರಿಗೆ ದೀನ ಇಡೆಟ್ಟು ದಾಲ ಕೋರಿಗುಂಟದ ಇಡೆಟ್ಟು ತಾಂಗ ತರುವಲ್ಲಿ ಹೆಚ್ಚು ಕಮ್ಮಿ ನ್ಯಾಯ ನಡತ್ತೇನ ಅಂದು ಕೇಂಡು ಅವು ಮಾತ್ರ ಕೇಣ್ಣತ್ತು ರಾಪಿ ಫಕ್ಕಿರ್ದು ಪರಪಿ ಬೀಜಿನ ಮುಟ್ಟ ರಡ್ಡಕಾರ ನರಮಾನೆಯರ್ದು ನಾಲ್ಕಾರ ಪಸು ಮುಟ್ಟ ಧರ್ಮೆಂಚ ನಡತು ಬತ್ತನೆ ಅಂದು ಕೇಂಡವು ಆತ ಭಾವಪೂರ್ಣವಾದ ನಮ್ಮ ನಾವು ಸಂತೈಸೋಡು ಇನಿ ಅಂಚಿನ ದೈವದ ಎದುರು ಅವು ಮಲ್ಲೆ ಅವಡಂದ ನಮ್ಮ ಐನ ಎಲ್ಲಿಯ ಗಗ್ಗರ ಐನ ಗಗ್ಗರದಡಿಟ್ಟುಕೊಳ್ಳೋಣ ಮಾತ್ರ ನಂಗೆ ಅವು ಸರಿಯಾವಲಿ ದುಂಬದಕ್ಕಲಿ 200 ವರ್ಷ 500 ವರ್ಷಕ್ಕೆ ಬೋಡಾಪನಂಚಿನ ನಂಗೆ ಬಂಗಜ್ಜಿ ಆತ ಬೋಡಾಪನ ತೈಕೆ ಬುಲ್ಲಿ ಬಂಗಾರ ವ್ಯವಸ್ಥೆಯಲ್ಲಿ ಮಾತ ಮಂತು ಕೊಡ್ತೀರಿ ಇನಿ ಭೂತಲ್ಲಿ ನೋಡಿ ಇನಿ ನಂಗೆ ಶಾರದಾ ಪೂಜೆ ಮನ್ಪೇರೆ ಗೊತ್ತುಂಡು ಗಣೇಶೋತ್ಸವ ಮನ್ಪೇರೆ ಗೊತ್ತುಂಡು ಅಷ್ಟೇಮಿ ಗೊತ್ತುಂಡು ಎಡ್ಡೆ ವಿಷಯ ನಂಗೆ ಇರುಮುಡಿ ಗಟ್ಟೆರೆ ಗೊತ್ತುಂಡು ನಂಗೆ ಅರಿತಮುಡಿ ಗಟ್ಟೆರೆ ಗೊತ್ತುಜ್ಜಿ ನಂಗೆ ನೇಮ ಮನ್ಪೇರೆ ಗೊತ್ತುಜ್ಜಿ ನಮ್ಮ ಇನಿ ಒಯ್ನು ಕಲ್ತದ ನಮ್ಮ ಇನಿ ಒಯ್ನು ಕಲ್ಪೋಡು ಬಾಲೆ ಉಪ್ಪುನಗನೆ ಈ ಮಣ್ಣು ಅಪ್ಪೇನು ನಲ್ಪ ನೀರು ಮೀಪಾದು ಆ ಬಾಲೆನ ಒಂಜಿ ಕೊಣದು ಬರ್ತದೆ ಈ ಜಾಗೇಡು ಬಂತದು ಬಂಟನ ಪ್ರಸಾದನ ಬಂಟನ ನೀರಿನ ಬಾಯಿಗೆ ಪಾಡಿ ಬೆಟ್ಟಿಗೆ ಈ ಗ್ರಾಮಸ್ಥೆ ಅದು ಈ ಗ್ರಾಮದ ಉಲಿ ಬೋಡೋದು ಹೋರಾಟ ವ್ಯವಸ್ಥಾಪನಾ ಮಂಡಳಿ ಇಜ್ಜಿನ ನೇಮ ನಡಪುಂಡು ಒಂಜಿ ಗುತ್ತುದ ಬೇಜಾರಾದ ಜತ್ತನ ದೈವ ಪನ್ಪುಂಡು ಹಿಂಗೆ ಬಿಡ್ಚಿ ಕೋಪೆದ ಬಂಗಾರ ಕೋಪೆ ಹಿಡ್ದಿದ್ದಿ ಅನ್ನ ಮೆರಪೆ
ಮೇಕಿಪಾಲೆ ಸಮ್ಮಲರವತ್ತಿ ತಾಂಗೆ ಎಡ್ಡೆಡ್ ಬದುಕೋಡು ಮನ್ಪುಣಂಚಿನ ಎಡೆಟ್ಟೆ ಪಾತ್ರೆಗಳೇನು ಮಾತ ಕೊರ್ಪುಂಡು ಐರ್ದಾದು ನಮದಾದ ಬಂಡ ಏತಲ ಪಾತ್ರೆನು ಒಂದು ದಾಲ ಬುಡ್ಚಿ ಬಟ್ ಆಂಡಲ ವಿಷಯದಾದ ಅನ್ಪಂಡ ದೈವಾರಾಧನೆಗೆ ನಿಖಲು ಒಂಜಿ ಐಕ್ ಐನನೇ ಐನಂಚಿನ ಕಟ್ಟುಪಾಡುಂಡು ಏರ್ಲೆಲ್ಲ ವ್ಯವಸ್ಥಾಪನಾ ಮಂಡಳಿದ ಏನ ಅತ್ತನ ಬುಕ್ಕೋರಿ ಬತ್ತೆ ಪಂಡದ ಕೀದೆ ತೊನ್ನೆ ಬುಕ್ಕೊಂಜಿ ಮತ್ತೊನ್ನೆ ಗರ್ಭಗುಡ್ತ ಪೊಗ್ಗುನೆ ನಿಷಿದ್ದು ದಾಯಗಿಂದಿಗೆಂಡ ಐಕ್ ಕಲಸಧಾರಣೆ ಐಕೊಂಜಿ ಸಿಸ್ಟಮ್ ಐಕೊಂಜಿ ವ್ಯಾಪ್ತಿ ಉಂಡು ಆ ವ್ಯಾಪ್ತಿನ ಮೀರಿದು ನಮ್ಮ ಓಲ್ಲ ಮನ್ಪೇರ ಸಾಧ್ಯಜ್ಜಿ ಇನಿ ಎಂಚಿನ ಮನ್ಪೋಲಿ ಇನಿ ನೇನು ಮಾತ ವ್ಯವಸ್ಥಾಪನಾ ಮಂಡಳಿ ದಕ್ಲಿಗೆ ದಾದ ಬೇಲೆ ಮನ್ಪೋಲಿ ಮತ್ತ ಬೇಲೆಲುಲ್ಲ ಒರಿನಂಚಿನ ಬಾಕಿಮಾರ್ ಕಂಡೋಲ್ಲ ಅತನ ಬಾರೆಬಾಡ್ನ ಕಂಡ ಬಂಡಿದ ಕಂಡೋಲಿನ ಮಾತ ಒರಿದಿತ್ತು ನಾನು ಸಾಗೋಲಿ ಮನ್ಪೋಲಿ ಜನಕುಲೆ ಗೊಂಜಿ ರೀತಿದ ಮಾತೆರೆಗಳ ಈ ದೈವಾರಾಧನೆ ಪಂಡ ದಾದ ಅನಿ ಪಂಡ ದಾದ ಗಾಢ ನಿಶಾನಿ ಪಂಡ ಎಂಚಿನ ದೈವ ರಾಜೇ ಪನ್ಪುನೇನು ನಂಗೆ ನಮ್ಮ ಹಿರಿಯಾಕಲ್ ಕೊಡ್ತೇರಿ ದೈವನ ನಾನು ರಾಜೇ ಪಂಡದೇ ದಾದು ಆ ಪಲ್ಲೆಂಕಿಗೆ ಆ ತಲೆಮುಂದಿದು ಕೆಂಪುದ ವೆಲ್ವೆಟ್ ಇದು ಐನ ಮಿತ್ತ ಮುಗೋನು ಜೆಪಡದು ಐನ ಎದುರು ಧೂಪದೀಪ ಕಟ್ಟದು ಐನ ಮಿದ್ದರು ಪಂಚಜಿಟಿಗೆ ಕೋಲ್ಜಿಟಿಗೆ ಕಟ್ಟದು ಎದುರುದ್ದು ಗಾಢ ನಿಷಾದಿ ಅವು ಒಂದು ಕೊಂಬು ಕಾಲೆ ಕದಿನ ಇಜ್ಜಾನಿನ ಮಾತ ಎದುರು ಕೊಣತ್ತದು ಇನಿ ರಾಜನೇ ನಾನು ಜತ್ತೊಂದುರ್ಲಿ ನಿನ್ನನ್ನು ಕುಸಿಟ್ಟು ಬಂಡಿಡಿ ಜಪಡವಣೆ ಎಂದಿತ್ತು ನಾಂಡ ಐನೊಂಜಿ ರಾಜನ ಸಂಕಲ್ಪಡು ನಮ್ಮ ತಲೆಮಾರು ಹಿರಿಯಾಕಲ್ ನಂಗೆ ಐನು ಹಸ್ತಾಂತರ ಮಂತ್ ಕೊಡ್ತೀರಿ ಇನಿ ಅಂಚಿತ್ತನೇನು ನಮ್ಮ ಕುಡೊಂಜಿ ನಂಗೆ ತಲೆಮಾರುಗೆ ಹಸ್ತಾಂತರ ಮನ್ಪೊಡು ನಾಂಡ ನಮ್ಮ ಜೋಕ್ಲಿಗೆ ಇನಿ ದಾದಂದಲಂದು ಗೊತ್ತುಜ್ಜಿ ಜಕ್ಕೆಲನಿ ಬಂಡೆಂಚಿನ ಗೊತ್ತುಜ್ಜಿ ಪಾಂಬೋಡಿ ಕಾಯಿ ಬಂಡೆಂಚಿನ ದಂಡೆಮಾಲೆ ಬಂಡೆಂಚಿನ ಅಂದು ಗೊತ್ತುಜ್ಜಿ ಪ್ರತಿ ಒಂಜಿ ವಿಷಯಗಳ ನಮ್ಮ ಕಲ್ಪೊಡಾಯಿನಂಚಿನ ಮೂಲು ಪ್ರಧಾನ ವ್ಯಕ್ತಿಗಳ ತುಳುನಾಡದ ಪ್ರತಿ ಬಾಲೆಡಲ ದೈವಾರಾಧನೆದ ಕಟ್ಟು ನೀತಿ ನಿಯಮಗಳು ಗೊತ್ತುಪೋಡು ಒಂದೇನು ಕೊಡೋರ ಜನಕುಲಿಗೆ ಅನಾವರಣ ಮನ್ಪೆರೆ ಬೋಡಾದ ಇಂಚಿನ ವ್ಯವಸ್ಥಾಪನಾ ಮಂಡಳಿಗಳು ಎಡ್ಡೆಡ್ಡೆ ಕೆಲಸ ಮನ್ಪಣಿತ ಮುಖಾಂತರ ಜನಕುಲಿಗೆ ನೇನು ಒಂಜಿ ಕೊಡೋರ ಮನ ಪರಿವರ್ತನೆ ಅದು ದೈವದ ನೀತಿ ನಿಯಮಗಳು ನಮಗೆ ಗೊತ್ತಾವಡು ಕೈಲು ಕರ್ತನ ಇಡೆಟ್ಟು ಅತ್ತಂಡ ಒಂಜಿ ಕೋರಿಗುಂಟ ಪಾಡ್ನ ಇಡೆಟ್ಟು ಓಲ್ಲ ನಂಗೆ ಒಂಜಿ ಬೇರೆದು ಕೊಟ್ಟುಡು ಕಡಪೆರವಲ್ಲಿಂದ ಶಾಸ್ತ್ರ ಉಂಟು ಕೆಲವು ಜಾಗಿಡು ಮಲ್ಲ ಸೊರಟು ಪಾತಿರವಲ್ಲಿ ಎಲ್ದಿನೊಟ್ಟು ಉಂಡು ದಾಯಪಂಡ ಐಕ ಅಂಚಿನ ಒಂಜಿ ನಿಯಮವುಲ್ಲ ಐಕೊಂಜಿ ಕಟ್ಟುಪಾಡು ನಿಯಮವುಲ್ಲ ಇನಿ ಭೂತಾರಾಧನೆ ದಾದಾಪನ ಇನಿ ದೈವಾರಾಧನೆದ ಪೂರ ಕ್ಷೇತ್ರಲ್ಲ ಚಂಡಿಕಾಗ ಸಿರಿಘಟ್ಟದ ನಲಿಪುನ ಜಾಗೇಡು ಹಸರಗಿರಿಯದ ಜಾಗೇಡು ಚಂಡಿಕೋಗ ಮೊಮ್ಮಾಯರ ಬಲ್ಲಿ ಭಜನೆ ಮನ್ಪುನ ರೂಢಿಜ್ಜಿ ದಾಲಜ್ಜಿ ದೇವತಾರಾಧನೆದ ಸ್ವಲ್ಪ ಡಿಗ್ರಿ ಸರಿಯಾಯಿನ ತದ್ವಿರುದ್ಧವಾಯಿನಂಚಿನ ಸಂಸ್ಕೃತಿ ಮೂಲಿ ಎಂಚಿನತನ ಸಂಧಿ ಪಾರ್ದಾನ ವಿಷಯ ಇಂಚಿನ ಮಾತ ವಿಷಯಲಾಡು ಐರ್ದಾದು ಇನಿ ದಾನೆ ಆತನ ಇನಿ ಇಂಚಿನ ಗೊಂದಲಮಯ ವಾತಾವರಣದಾಯ ಆತನ ಇತ್ತೆ ಮುರಣಿಲಯಾನ ಟಿ ವಿ ನೆಟ್ ತುಯ್ಯೆ ಆ ಒಂಜಿ ಬಂಡಾರೋಡು ಇಂಚಿನೊಂಡು ನಮ್ಮ ಗರ್ಭೋಡು ನಮ್ಮ ಕೋಶೋಡು ನಮ್ಮ ಬಂಡಾರಡು ವಾ ಸಾಮಾನು ಉಂಡು ಎಂಚೆಂಚಿನ ಬೆಲೆಬಾಳುನ ಸೊತ್ತುಳುಲ್ಲ ಅಂದು ಊರಿಗೂ ಗೊತ್ತಾಯಿರಜ್ಜಿ ಏರು ಸಂಬಂಧಪಟ್ಟನ ಏರು ಗ್ರಾಮದ ಇಲ್ಲ ಆಗ ಮಾತ್ರಿ ಆನ ಬಂಡಾರೋಡು ಐಟು ದೈವದ ಬಂಟನ ಆತನ ಈ ಮೂವೇರು ದೈವಲ್ನ ಬಂಡಾರೋಡು ಇರ್ಕಣನಾಂಡ ಅವು ಏರೆಗೆ ಅವು ನಮ್ಮ ಐನ ಪ್ರಕಾಶ ನಮ್ಮ ಗ್ರಾಮವು ಐನು ಓಲ್ಲ ದುರುಪಯೋಗ ಮನ್ಪಡೆ ಆ ಸಂಪತ್ತನ್ನು ವಿನಿಯೋಗ ಒಟ್ಟಾರೆ ನಮ್ಮ ಅನಗತ್ಯವಂತದ್ದು ಹಿರಿಯಾಕಲ ಪಾಡ್ನಂಚಿನ ಒಂಜಿ ಧರ್ಮದ ಗೆರೆನು ನ್ಯಾಯದ ಗೆರೆನು ನಮ್ಮ ಕಡಪುನ ಬುರ್ಚಿ ದೈವ ಏರೆನ್ಲ ನಂಬುನ ಒಂಜಿ ಕಾಲೋಡು ಏತೋ ದಿಕ್ಕಡು ನಮ್ಮ ರಡ್ಡು ಇನಿ ನಮ್ಮ ಕೋರ್ಟು ಕಚೇರಿಗೆ ಪೋಪ ಏತೋ ದಿಕ್ಕಡು ಇಂಚಿತ್ತಿನ ಕೆಲವು ಪ್ರಸಿದ್ಧ ಕುಟುಂಬಡು ಇತ್ತಿನ ಭಂಡಾರದ ದುಡ್ಡುಲ್ಲ ತಿಂತನಕ್ಲುಳ್ಳೇರು ಅಕ್ಲೆಲ್ಲ ನಮ್ಮ ತೂದು ಇನಿಲ ಕುಟುಂಬ ಗಂಡಾಂತರಡುಂಡು ಏತೋ ಕುಟುಂಬಲು ತನ್ನ ಇಲ್ಲದ ಕುಲ್ಲುನ ಇಲ್ಲದ ಅಡಿನ ಮಾರ್ದಲ ಅಂದ ಮಲ್ಲೆತ್ತು ಎನ್ನ ಜಾಗೆ ಪೋಣಲ ಮಲ್ಲೆತ್ತು ದೈವದ ಭಂಡಾರ ಒರಿಯೋಡು ಪಂಡದು ಬ್ಯಾಂಕ್ ಹಿಡ್ದೀನಿ ತರ್ಪದು ಕೊರ್ನಕ್ಲುಳ್ಳೇರು ಈ ರಡ್ಡು ಕುಟುಂಬಗಳನ್ನ ಇನಿ ತೂಲಿ ಆ ಓಲೋ ಲಂಚಿನ ಘಟನೆ ನಡತೇನೆ ಆ ತಿಂದಿನ ಕುಟುಂಬಲ ಇನಿಗಳ ಇನಿ ಬರ್ಕತಾತಜಿ ನಾಲ ಇನ್ನು ತಲೆಮಾರು ಮುಟ್ಟಲ್ಲ ಸರಿ ಬರ್ಕತಾಪುಜಿ ಐನ ಆ ದೈವದ ಇತಿಹಾಸನ ಒರಿತದನ ಕುಟುಂಬಗಳ ಇನಿ ಓಲೊಂಜಿ ಪೇರಣುಪು ಕೊಡ್ತುಜಿ ಐದಾದ ಯಾನು ಪ್ರತಿ ಒಂಜಿ ವ್ಯವಸ್ಥಾಪನ ಮಂಡಳಿ ದಕ್ಕಲ್ಲ ಒಂಜಿ ಪನ್ಪುನೆಂಚ ಪಂಡ ಕೆಲವು ಹಿರಿಯಾಕಲು ಪಂಡು ಅಂತೀರಿ ದೇವರನ ಬೇಲೆ ದೈವಲ್ನ ಬೇಲೆ ಮನ್ಪುನೆ ಕಾರೊಚ್ಚುನ ಗೋನಿ ಆಡು ಒಂದು ಇಂಕ್ಲೆ ಇಂಕೊಂದಿಗಡು ಪಂತರ ನೆನಪುಂಡು ಆ ಗಲಿಜಿಲಪ್ಪು ಬುಕ್ಕೊಂಜಿಲಪ್ಪ ಆತ ತಾಳ್ಮೆ ಸಹನೆ ಬೋಡು ಐದಾದು ಈ ಮನ್ನದ ಕೀರ್ತಿನ ನಂಗೆ ಹಿರಿಯಾಕಲು ಆ ರೀತಿ ನಮ್ಮ ಕೈಕ ನಾನು ಒಪ್ಪಿಸಾದ ಕೊಡ್ತೇರ ಅವೇನು ಕೊಡೊಂಜಿ ತಲೆಮಾರಿಗೂ ಒಪ್ಪಿಸಾರ ಕೊಡ್ದು ಒಂಜಿ ವ್ಯಕ್ತಿನ ಒಂಜಿ ನೆಟ್ಟು ಒಂಜಿ ಎಂಚಿನ ಲಾಂಚಿನ ಒಂಜಿ ನಿನ್ನೆ ಒಂಜಿ ತಾಪತ್ರೆ ಬತ್ತು ಪೋಂಡಲ್ಲ ಒಂಜಿ 10 ಜನಕ್ಕಲು ಪೋದ ಆಜಂತ ಮನಸ್ಸಿನ ಗೆಲ್ತದೆ ಮನಸ್ಸು ಪಾತಿರದ ಆಜನಕ್ಕೆ ಒಂಜಿ ವಿಚಾರನ ಒಪ್ಪಿಸದು ಈಗ ಮನ್ನದ ಒಂಜಿ ಕಟ್ಟುಪಾಡನ್ನು ನೀತಿ ನಿಯಮಲೇನು ಕೊಡೊಂಜಿ ತಲೆಮಾರಿಗೂ ಒರಿಪಾದು ಕೊರಡು ಎಂಚ ದುಂಬುಡು ಕಟ್ಟು ನಡತಂದು ಅಂಚನೆ ನಡತು ಬರಡು ಪನ್ಪುಣ್ಣಮ್ಮ ನಮ್ಮೊಂಜಿ ರಡ್ಡು ಪಾತೆರೆ ಅವಕಾಶ ಕೊರನಿಕಲಿ ಜಾತಿ ಪಾತೆರೆ ಒಂದು ಸಾರ್ವಜನಿಕ ಒಂದು ಹತ್ತು ಎಂಕ ತೀರ್ನ ಎನ್ನ ಜ್ಞಾನೋನಿ ಅನ್ ಕೊಡ್ತೆ ಎನ್ನ ಪಾತೆರಡು ತತ್ತದು ಪೆರೆಯಾರು ಎಡ್ಡೆನ್ಲ ಅಲ್ಲ ಬಂಟನ ಜಕ್ಕೆಲ್ಗ ಎನ್ನ ದೈವದ ಆರಾಧ್ಯ ದೈವದ ಜಕ್ಕೆಲ್ಗಲ್ಲ ಪಾಡ್ದು ಬ್ಯಾತೆ ವಿಷಯನ